ஆரம்பிக்கலாங்களா? ಹಾಯ್ ಹಲೋ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚಿಲವ್ರು ಮಾತೆಲ್ಲ ಈ ಸುಮಾರು ದಿನದ ಬೊಕ್ಕ ಇನ್ನು ನಮ್ಮ ಪಲ್ಲುನೊಟ್ಟಿಗೆ ಒಂಜಿ ಟೆಂಪಲ್ ಪೋಂದಿಲ್ಲ. ಮಸ್ತ್ ದಿನ ಉಂಡೆ ನಾನು ಬ್ಲಾಗ್ ಪಾಡಂದೆ ಯೂಟ್ಯೂಬ್ಗು. ಸೊ ಮಸ್ತ್ ದಿನದ ಬೊಕ್ಕ ಅವಳ ಬೈಕ್ಲ ಪಾಡ್ದಿದ್ದಾನೆ. ಬೈಕ್ದ ಪಾಡ ಇಂದೊಂಜಿ ನಾರ್ಮಲ್ ಟ್ರಿಪ್ ಪೋಯಿನ ತಿರುಪತಿಗೆ ಪೋಯಿನ ಪಾಡ್ತಿದ್ದೆ. ಸೊ ಐದು ಬೊಕ್ಕ ಬೈಕ್ಲ ಪಾಡ್ದಿದ್ದೆ. ಬೈಕ್ಡ್ ಪೋಯಿನ ಇತ್ತೇನೆ ಪಾಡುನಲ್ಲ. ಇನ್ನಿತ ಬ್ಲಾಗ್ ದಾದ ಬರ್ಪಿನಿ ಬಂಡ ಇಂಥ ಬ್ಲಾಗ್ ಇಂಕ್ಲು ನಮ್ಮ ಸೋಮೇಶ್ವರ ಪೋಂದಿಲ್ಲ. ಸೋಮೇಶ್ವರ ಟೆಂಪಲ್ ಅಲ್ಲ. ಸೊ ನಿಖಲೆ ಬೈಕಿಗೆ ನಮ್ಮ ತುಳುನಾಡದ ಫ್ಲ್ಯಾಗ್ ಬುರಿ ಬೊಕ್ಕ ವ್ಲಾಗ್ ಎಲ್ಲ ತೋರಿಸಿದ್ದಾರೆ. ಸೊ ತೂವಲಿ ಸೊ ನಮ್ಮ ತುಳುನಾಡದ ಫ್ಲ್ಯಾಗ್ ಎಲ್ಲ ತುಳುನಾಡು ಗಾಳಿ ಇದು ರಾವಣಂದು ತರಗು ಏತು ತರಗ ಮಾತಾಡ್ತಾರದು. ಸೊ ಒಂದು ನಮ್ಮ ತುಳುನಾಡದ ಫ್ಲ್ಯಾಗ್ ಫುಲ್ ವೈನ್ ಗ್ಲಾಸ್ ದಾದ ಬಂಡ ನಮ್ಮ ಹೆಲ್ಮೆಟಿಗೆ ಮೌಂಟು ಅವು ಸ್ಟ್ಯಾಪ್ದ ಒಂದು ಮೌಂಟ್ ಬರ್ತದೆ. ಸೊ ಅವು ಪಾಡ್ತೀನಿ. ಅದು ಫುಲ್ ಗ್ಲಾಸ್ ನಮ್ಮ ವೈಸರ್ ಫುಲ್ ಕ್ಲೋಸ್ ಅಂತ ಆಗ್ತದೆ. ಸೊ ಆ ಗ್ಯಾಪ್ಡು ಫುಲ್ಲು ವೈಂಡ್ ಗಾಳಿ ಬರೋದಂತ. ಸೊ ಅಡ್ಜಸ್ಟ್ ಮಾಡ್ಕೊಂಡೆ, ಸಾರಿ. ಮಸ್ತ್ ಬಿಸಿ ಇತ್ತು. ಬಿಸಿತ್ನೇದಾದ್ರೆ ನನಗೆ ವ್ಲಾಗ್ ಬಂದದ್ದು ಕಂಟಿನ್ಯೂ ಪಾಡೇ ಆನಿದ್ದಂದು. ಸೊ ಎಂತ ಬಿಸಿ ಇಟ್ಟಿನಾಗ ಇಂಚೆನೆ ಕೆಲವರು ಆಯ್ತು ಒಂಥಿಂಗ್ ಆಲ್ಮೋಸ್ಟ್ 1 ಮಂತ್ ಅವನು ಬರ್ತಂತ ಹೋಗಿದೆ ನಾನು ವ್ಲಾಗ್ ಪಾಡಂದೆ. ದಿನದ ಬೊಕ್ಕ ಬಿಡ್ತೀನಿ ವ್ಲಾಗ್ ಸಪೋರ್ಟ್ ಮಾಡ್ತಿಲ್ಲ. ನಾನು ಸಪೋರ್ಟು ಮಲ್ನಾಥ ಗೋಡು ಎಂಚೆನೆ ಮೆಕ್ಕಿನಿಕ್ ಗೋಡಂಗ ಗೋಡಿ ಬಾಣ ಎಂತ ತೋಜದಂಡು ಕ್ಲೌಡ್ಸ್ ಇದು ಫುಲ್ ಕವರ್ ಆದದ್ದು. ಎಂಕಲ ಓಲ್ಡ್ ರೋಡ್ಸ್ ಕರ್ವ್ ರೋಡ್ಸ್ ಫುಲ್ ಮೋಡ ಕವಿದ ವಾತಾವರಣ. ಏರ್ ಮತ್ತು ಬಿಗ್ ಬಾಸ್ ಓಟಿದ್ದು ಸೂಪರ್. ನಮ್ಮ ತುಳುನಾಡದ ಪ್ರತಿಭೆ ರೂಪೇಶ್ ಶೆಟ್ಟಿ ಕೂಡ ಬಿಗ್ ಬಾಸ್ ನಂಬರ್ 1 ಸ್ಥಾನಡ್ TV ಸೀಸನ್ಗೆ ಎಂಟ್ರಿ ಆಯ್ರು. ನಮ್ಮ ತುಳುನಾಡದ ಪ್ರತಿಭೆ ರೂಪೇಶ್ ಶೆಟ್ಟಿ ಜನಪ್ರಿಯ ನಾಯಕ ಅದು ಚಾಯ್ಸ್ ಆಗ್ತಾರೆ. ರೂಪೇಶ್ ಅನ್ನ ಊರದ್ದು ಒಂಜಿ ಆಲ್ಮೋಸ್ಟ್ ಇಲ್ಲ ಅಲ್ಪ 2 ಕಿಲೋಮೀಟ್ರ್ ಬರ್ತಾ. ಮತ್ತು 2 ಕಿಲೋಮೀಟ್ರ್ ಮೊಟ್ಟ ಬರ್ತಾ. ಯಾರು ಬರ್ತವೆ ಮೊಟ್ಟ ಬರೋದಿಲ್ಲ. ಬಾನ ಮಾಜಿಂಡು ಬಣ್ಣ ನೋಡಿದ ರೋಡ್ಸ್ ಪೂರ ಇಂಚೆನೆ ಕರುವಾದಿತ್ತು. ನೋಡಿ ಉಳ್ಳಾಳ ತೊಕ್ಕೊಟ್ಟು ಸಂಕ ಸೋಜಿನಲ್ಲಿ ಒಂದು ಋಷಿವನ ತಲುಪಲ್ಲತ್ತೆ ನಮ್ಮ ರಾಣಿಪುರ. ಸೊ ಅಲ್ಪದ ಡೌನ್ ಜತ್ತದು ಒಂದು ಆ್ಯಕ್ಚುಲಿ ಕಲ್ಲಾಪು ಜಾಯಿಂಟ್ ಆಪ್ನ ರೂಟು ಶಾರ್ಟ್ ರೂಟು. ಸೊ ಅಂಚಾದ ಈ ರೂಟು ಹೋಗ್ತೀನಿ ಎಂಕಲ ಡೈಲಿ ಗುಡ್ಲಾಗ ಹೋಗ್ತೀನಿ ಅನ್ನೊಂದು ರೂಟು ಅದು ಹೋಗ್ತೀನಿ. ಸೊ ಈ ರೂಟು ಬೈಜಿ ತೋಜುಡು ಬ್ಲಾಗ್ ತೆಗೆದುಕೊಂಡಾಗ ಫುಲ್ಲು ಡೌನು. ಸತ್ತು ಬರ್ಪನ ಕ್ಲಿಯರ್ಲಿ ತುಂಬ ಜಾಗೃತಿ ಇಡಬರಲಿ. ಓ ಕೊಲ್ಲಾಪುರ ಈಚೆ ನಮ್ಮ ಇಪ್ಪತ್ತು ನಾನು ಒಂದು ತೆಗ್ತೀನಿ. ಒಂದು ತೊಕ್ಕೊಡ್ಕೋಪಿನ ರೂಟು. ಸೊ ಕುಡ್ಲಾಡಿ ಬರ್ಪನಾಕ್ಲಾಗ ಒಂದು ಹೈವೇ ತಿಕ್ಕೊಂಡಿಲ್ಲ. ಇದು ಒಂದು ತೊಕ್ಕೊಟ್ಟು ನಮ್ಮ ನೆಕ್ಸ್ಟ್ ಇತ್ತ ಕಲ್ಲಾಪುರದ್ದು ಇಂಚು ಬರ್ತದೆ. ಇದು ನೆಕ್ಸ್ಟ್ ನಾವು ತೊಕ್ಕೊಟ್ಟು ನಮ್ಮದು
ಬ್ಲ್ಯಾಕ್ ತೋಜುಂಡು ಒಂದು ಆ್ಯಕ್ಚುಲಿ ತೊಕ್ಕೊಡ್ತಾರೆ ಫ್ಲೈ ಓವರ್. ಸೊ ಉಲ್ಲಾಲ ಪೋಪಿನ ಸರ್ಕಲ್ದ ಮೆಥಡ್ ಒಂಜಿ ನಮ್ಮ ಎಂಟಿದ ಫ್ಲ್ಯಾಗ್ ಪಾಡ್ದೆರ್. అయితే ఉల్లాల గంట పోయారప్పు ఉల్లాల ಸರ್ಕಲ್ದ ಪಕ್ಕ ಲೆಫ್ಟ್ಗೆ ಹಾಕಿದ್ರು ಅಂತ ಬೋದು ಒಂಚೂರು ದೂರ ಇಡಕೊಂಡು. ಸೊ ಐಕ್ ನಮ್ಮ ಈ ರೂಟ್ ಹೋಗೋದಿಲ್ಲ ಮುಲ್ಪರ್ದು ನಮ್ಮ ಯೂಟರ್ನ್ ಹಾಕಿದ್ರೆ ತಿರಂಚು ಬರೋದಾಗ್ತದೆ. ಈ ರೂಟ್ ಬೋರ್ಡ್ ಇದೇ ಬೋರ್ಡ್ ನೆಕ್ಸ್ಟ್ ನಂಗೆ ಇಂಚಿದ್ದು ಬಣ್ಣಗ ನಮ್ಮ ಕೊಲ್ಯ ಕರೀದು ನೆಕ್ಸ್ಟ್ ಒಂಚೂರು ಮೊನ್ನೆ ಸೋಮೇಶ್ವರ ಅಂದ ಬೋರ್ಡ್ ತೋಜಿದ್ದು. ಸೊ ಬಂಡ ಈ ನಮ್ಮ ಈ ಯೂಟರ್ನ್ ಹಾಕೊಡು ನಮ್ಮ ಸೋಮೇಶ್ವರ ಬೇರೆ. ಸೊ ಒಂದು ಸೋಮೇಶ್ವರ ಪೋಪಿನ ರೋಡು ಈ ರೋಡು ಬರೋಡು ನಾನು ಇದೇ ಎಲ್ಲಿಯಪ್ಪ ನಾ ಬೈದನ ಮಲ್ಲಾಯಿ ಬೊಕ್ಕ ಹಿಂಗೆ ಬೈದು ನಾನು ನೆನಪೇ ಇಜ್ಜಿ ಏಟೋ ಸಮಯದ ಬೊಕ್ಕ ಬಚ್ಚಿದ್ದೆ ಸೋಮೇಶ್ವರ. ಓ ವೆಯ್ಟ್ ಮಾಡ್ಬಿಡು. ಓಕೆ ಎಂಡ್ ಪಾಯಿಂಟ್. ఓకే రైల్వే గేట్ ఓపెన్ అండి. ಬೋರ್ಡ್ ತೋಜಿನಿ ಇಲ್ಲಿಗೆ ಸೋಮೇಶ್ವರ ಬೀಚ್, ಸೋಮೇಶ್ವರ ಟೆಂಪಲ್. ಸೊ ಅಂದರೆ ನಮ್ಮ ಸೋಮೇಶ್ವರ ಪೋಪಿನ ದ್ವಾರ. ಎದುರು ತೋಜೊಂದು ಒಳ್ಳೆ ಟೆಂಪಲ್ ಸೋಮೇಶ್ವರದ. ಓಕೆ ನಮ್ಮ ನನ್ನ ಸೋಮೇಶ್ವರ ಟೆಂಪಲ್ದ ಉಲಾಯಿ ವೀಡಿಯೋ ಮನ್ಪೆರ ಆಪ್ನ ತುಕ ಉಲಾಯಿ ವೀಡಿಯೋ ಮನ್ಪೆರಂಡ ಉಲಾಯಿ ತಿಕ್ಕಿದೆ. ಸೊ ಫೈನಲಿ ಟೆಂಪಲ್ ತುಲಾಯಿ ಬತ್ತ ನಮ್ಮ ಹಾಯ್ ನಮ್ಮೈತೆ ಟೆಂಪಲ್ ಹಿಡಿದು ಸೀದಾ ತೀರ್ಥ ಬತ್ತ ಬೀಚ್ ದಂಚಿ. ಸೊ ಅಂದರೆ ಆ್ಯಕ್ಚುಲಿ ನಮ್ಮ ಸೋಮೇಶ್ವರದ ಅರಬ್ಬಿ ಸಮುದ್ರ ಬೀಚ್ ದಂಚಿ ಬತ್ತ ಟೆಂಪಲ್ ಆತ ವೀಡಿಯೋ ರಿಪೇರ್ ಆಯ್ತು ಅವಳು ಅದನ್ನು ಬಿಡೋನಿದ್ದಾನೆ. ಸೊ ಅಂಚ ಅದು ಅಂತ ವೀಡಿಯೋ ಬೇಕು ಟೆಂಪಲ್ದ ಪಾಡಿಯ. ಸೊ ಇತ್ತ ನಿಕ್ಲು ಬೀಚ್ ತೊಗೊಂಡಿಲ್ಲ ಅದು ಬೀಚ್ದಂತ ವೀಡಿಯೋ ತಿಕ್ಕಲು.
सो ಈ ಎಪಿಸೋಡ್ ನಿಕ್ಲಿಗೆ ಏತ್ ಕ್ಲಿಯರ್ ದಿಕ್ಕುಡು यार वीडियो माता वीडियो निकल इष्ट अंदे इष्ट अंड वीडियो लाइक मनप्ले शेर मनप्ले कमेंट मनप्ले अंचने ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ನಕ್ಲಿತ್ತನ ಆಯ್ನತ್ ಬೇಕಾ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ತೊಂಡೆ ಬಂದು ಈ ವಿಡಿಯೋ ನಿಡೆಗೆ ಎಂಡ್ ಮಂತಂದಲ್ಲೇ ಥ್ಯಾಂಕ್ ಯು ಸೋ ಮಚ್.